ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತೆರ್ಲ ನಿಕುಲ್ ತೋರುಂದೆರ್ ಭಾಗೀರಥಿ ಕನ್ನಡ ಫ್ರೆಂಡ್ಸ್ ಎಂಕ್ಲಿನಿ ಕೊರಗಜ್ಜನ ಅಡಿ ಪೋಂದುಲ್ಲ ಪಂಡ ಕುದ್ರೆ ಪಾಡಿ ಬಣ್ಣದ ಹೆಚ್ಚಿನಕ್ಲೆ ತೂದು ಬರ್ಕಂಪಿದಾರ್ದ 4 ಜನ ಅರ್ನ ಸನ್ನಿಧಿಗೆ ಒಂಜಿ ಪೋದು ಎಂಕಲ್ನ ಒಂಜಿ ಬೇಡಿಕೆ ನಾರು ಈಡೇರಿಸಾಡೊಂದು ಎಂಕ್ಲೆ ಒಂಜಿ ಆಸೆ ಅಂಚ 4 ಜನ ಒಟ್ಟಿಗೆ ಬಿದ್ದಾರ್ದ ಸುಮಾರು ಸಮಯ ಅಂಡ್ ಎಂಕುಲು ಪೋಂಡ್ ದೇವಸ್ಥಾನ ಪೂರ 4 ಜನ ಒಟ್ಟಿಗೆ ಸುಮಾರು ಸತಿ ಪೋನಿತ್ತ ಈ ಸತಿ ಅಂತೆ ಲೇಟ್ ಆದ್ ಬರೋದಿಲ್ಲ ಅಜ್ಜನಡಿ ಅದೇ ಹೋದಕ್ಕೆ ವಿಡಿಯೋ ಅನ್ಕೋತಿ ಜತೊಂದು ಬಾರೆ ಮಸ್ತ್ ಸ್ಟೆಪ್ ಉಂಡು ಎಲ್ಲ ಫಸ್ಟ್ ಟೈಮ್ ಇಡೆ ಬರ್ಪುನು ಬೊಕ್ಕ ಅಕ್ಕನಕ್ಲು ಪೂರ ನೆಟ್ಕ್ ಬತ್ತದೇರಿಗೆ ಅಂಡ ಇಡೆಗೆ ಎಂಕ್ಲು ಸಂಕ್ರಾಂತಿ ದಾನಿ ಬತ್ತನೆ ಅಂಚ ಎಂಕ್ಲು ಮುಲ್ಪ ದಾಯ್ತ ಸಂಗತಿ ಎಂಚ ಅಂದ್ ಬರೋದು ಅಲ್ಲ ಗೊತ್ತುಜಿ ಅಂಚ ಫಸ್ಟ್ ಟೈಮ್ ಬರ್ಪುನು ಹಿಡ್ದಾರ ಇಂದು ಸೀತಂಗೊಲು ಜತದು ಬೊಕ್ಕ ಎಂಗ್ಳು ರಿಕ್ಷಾಡ್ ಅಡೆಗೆ ಪೋಯ ಅಂಚ ಅಲ್ಪರ್ದು ಇತ್ತೆ ಅದೇ ಆ ಸನ್ನಿಧಿಗೆ ಸ್ಟೆಪ್ ಜೊತೆ ಪೋಂದುಲ್ಲ 4 ಜನಲ ಪೋದು ಅಲ್ಪ ಕೆಲವು ಪೂಜೆ ಇತ್ತನಾಕ್ಲು ಪೂಜೆ ಮನ್ಪವನ ಬೊಕ್ಕ ಅಂಚ ಪೂರ ಪ್ರಾರ್ಥನೆ ಇತ್ತನಾಕ್ಲು ಪ್ರಾರ್ಥನೆ ಪೂರ ಮಂತೊಂದು ಉಳ್ಳೇರು ಅಂಚ ಎಂಕ್ಲು ಪೋದನಾಗ ಸುಮಾರು ಜನ ತೋಜೊಂತಿರು ಮಸ್ತ್ ಜನ ಇತ್ತೆರು ಅಂಚ ಎಂಕ್ಲೆಗ್ ಅಂಚ ದಾಲ ಮನ್ಪರೆ ಇತ್ತುಜಿ ಪಂಡ ಅವರ ಪೋಯಿ ಪಂಡ ಎನ್ನ ಫ್ರೆಂಡ್ ಅಂಚ ಎಂಕ್ಲು ಮಾತೆಲ್ಲ ಸೇರ್ದು ಹೊರಗೆ ಪೋದು ಬರ್ಕ ಎಂಕ್ಲು ತೂದು ಬರ್ಕ ಅಂದು ಪಿದಡಿಯ ಮುಲ್ಪ ತೂವೊಂದಿಪ್ಪಡು ಪ್ರಾರ್ಥನೆ ಇತ್ತನಾಕ್ಲು ಇಂಚ ಪೋದು ಎದುರು ಉಂತುದು ಅಲ್ಪ ಅಕ್ಲನ ಬೇಡಿಕೆಯನ್ನು ದೀಪೇರು ಅವಾಗ ಐತ ಬಗ್ಗೆನೇ ಅಲ್ಪ ಪ್ರಾರ್ಥನೆ ಪೂರ ಪನ್ಪೇರು ಎಂಕ್ಲು ಪೋದು ಒಂಜಿ ಸೈಡ್ ಕುಲೋ ಒಂದ ಎಂಕ್ಲಿಗೆ ಪಂಡ ಐತ ಬಗ್ಗೆ ಗೊತ್ತಿಜ್ಜಿ ಅಂಚ ಸೈಡ್ ಕುಲೋ ಒಂದ ಒಕ್ಕಲ್ ಬರ್ದಾಕೊಂಡು ಎಂಕ್ಲ ಪ್ರಾರ್ಥನೆ ಇಂಚ ಪ್ರಸಾದ ತಿಕ್ಕೊನು ಮುಲ್ಪ ಮಸ್ತ್ ಕಾರ್ಣಿಕ ತಿಕ್ಕೊಡು ಎಂಕುಲು ಪ್ರಾರ್ಥನೆ ಪೂರ ಮಂತುಜಿ ಪಂಡ ಇಂಚನಾರು ಬತ್ತದು ಪೋಯಿ ಬರ್ತಾನೆ ಮಸ್ತ್ ಪ್ರಾರ್ಥನೆ ಪೂರ ಮಂತುಂಟೇರು ಮಸ್ತ್ ಜನ ಉಳ್ಳೇರು ಫ್ರೆಂಡ್ಸ್ ಸೂಪರ್ ಉಂಟು ಜಾಗೆ ತುಲೆ ಮುಲ್ಪದ ಸುತ್ತ ಮುಟ್ಟ ಸ್ಟೆಪ್ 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 ಬಚ್ಚಿದ ಮೂಲ ಬತ್ತದ ಕುಲ್ದ 4 ಜನ ಏನು ಕುಳಲ ಅಂತ ಪಾರ ಬಚ್ಚಿಂಡು ಸ್ಟೆಪ್ ಬಡ್ತಾ ಬಂದಿಲ್ಲ ಅಲ್ಪರ್ದ ಎಂಕ್ಲು ಪಿತಾಡ್ದ ಮನದಾನಿ ವಿಟ್ಲ ಪೋಯ ಅಲ್ಪ ಸಾರಿ ತೆಪ್ಪರಿತ್ತನು ಪಂಡ ಇನ್ನ ಮಾವನ ಮಗಲ್ನ ಎಂಗೇಜ್ಮೆಂಟ್ ಉಂಡು ಅಂಚ ಸಾರಿ ಪರ್ಚೇಸ್ಗೆ ಪೋಯ ಎಲ್ಲ ಆಯ್ನ ಅಕ್ಕಲ ಅರ್ನ ಊರಿಗೆ ಪೋಯ ಅಲ್ಪ ಅಂತ ಎಡ್ಡೆ ಸಾರಿ ತಿಕ್ಕೊಂಡು ಬಣ್ಣದು ಅಂಚ ಮಹಾಲಕ್ಷ್ಮಿ ಶೋರೂಮಿಗೆ ಪೋಯ ಸೂಪರ್ ಸಾರಿ ಎಡ್ಡೆ ಸಾರಿ ಪೂರ ತೋಜ್ಪೇರು ನೆಟ್ಟಿಂಗು ಸಾರಿ ದೆಪ್ಪರ ಅಲ್ಲಿಂದೇ ಗೊತ್ತೊಂದು ಜನ ಲಾಸ್ಟ್ಗೂ ಒಂಜಿ ಸಾರಿನ ಸೆಲೆಕ್ಟ್ ಮಂತ್ ಬತ್ತೆ ಅಂಚನೆ ಎಡ್ಡೆ ಟಾಪ್ ಪೂರ ತೋಜ್ಪೇರು ಕಮ್ಮಿ ರೇಟ್ಗೆ 500 ರೂಪಾಯಿಗೆ ಪೂರ ಎಡ್ಡೆ ಟಾಪ್ ಎಂದೇನು ಪೂರ ತೋಜನೆಲ್ಲ ಗೊತ್ತಾವ 300 ರೂಪಾಯಿಗೆ ಸೂಪರ್ ಟಾಪ್ ತೋಜ್ಪೊಂದಿತ್ತೇರು ಅಂಚ ಅಂದು 500 ರೂಪಾಯಿಗೆ ದೆತೊಂಡ್ರೆ ಐಜಿನಾನೆಲ್ಲ ಒಂಜಿ ಜಸ್ಟ್ ವೀಡಿಯೋಗೋಸ್ಕರ ಏನು ವೀಡಿಯೋ ಮಂತೆ ಪೊಕ್ಕ ಲಾಸ್ಟ್ಗೆ ನನಗೆ 300 ರೂಪಾಯಿದ ಟಾಪ್ ಒಂಜಿ ದೆಪ್ಪುಗಂದಾಂಡ ಅಂಚ ದೆತ್ತೆ ನಿಕಲು ತೋಂದಿಪ್ಪಡು ನಿಕ್ಲೆಗೆ ಬೋಣಂದಾಂಡ ನಿಕ್ಲೆಗೆಲ್ಲ ದೆಪ್ಪರೆ ಪೋಲಿ ಕಮ್ಮಿಗೆ ತಿಕ್ಕೊಂಡು